ಕಡಲೆ ಮಣ್ಣಲ್ಲಿ ಸುಕ್ಕ ಎಂಚ ಮನ್ಪುನ ತೋಜಾವೆ. ಕಡಲೆ ದುಮ್ನಾಗ ನೀರು ಪಾಡ್ತೀವೋಡು ಬೇಗ ಬೇಯ್ಪು ಕಡಲೆ. ಚೂರು ಕೊಕೊನಟ್ ಆಯಿಲ್ ಪಾಡು ಎಣ್ಣೆ ಮುಂಚೆ ಫ್ರೈ ಮಾಡ್ಕೊಡು. ಅರ್ಧ ಚಮಚ ಹೊತ್ತು ಕೊತ್ತಂಬರಿ ಬೀಜ, ಒಂದು ಚಮಚ ಜೀರಿಗೆ ಹುರಿದು ಅರ್ಧ ಚಮಚ ಹೊತ್ತು ಚೂರು ಮೆತ್ತೆ ಫ್ರೈ ಮಾಡ್ಬೋದು. ಚೂರು ಪುಡಿ ತಂದೆ 4 ಸಾರಿ ಬೆಳ್ಳುಳ್ಳಿ ಪೊಡಿ ಪೊಡಿ ಕಡಿ ಉಂಟು ಒಂದು ತಾರದ ತಂದೆ ನೆನ್ಪೊತ್ತೋಡು ಚೂರು ಮಂಜಾಳು ಚೂರು ಬೇರು ತಾರೆ ಎಡ್ಡೆ ಪರಿಮಳ ಬರ್ಕೊಂಡು ಬಿಟ್ಟು ಕೊತ್ತೋರು. ಮಣ್ಣೊಲಿಲ ಕಡಲೆಲ್ಲ ಬೇಯೊಂದು ಬರ್ತುಂಡು. ಉಪ್ಪು ಬಾರ್ದೆ ಫಸ್ಟಿಗೆ ಕಡಲೆತ್ತಿನ ಮಸಾಲೆ ಮಾಡು ಮಿಕ್ಸ್ ಮಾಡ್ಕೊಡು. ಕೊದ್ದಿನ ಬರ್ತದೆ ಕೊತ್ತಿನ ತಾರಾಯಿ ಪಾಡಿ ಮಿಕ್ಸ್ ಮಾಡ್ಕೊಡು. ಚೂರು ಉಪ್ಪು ಮಾಡು. ಒಗ್ಗರಣೆ ಪೌಡರ್ ಒಂದು ಒಗ್ಗರಣೆಗೆ ಚೂರು ಕೊಕೊನಟ್ ಆಯಿಲ್, ಸಾಸಿವೆ, ಮುಂಚೆ ಅಡ್ಡು, ಜೀರಿಗೆ, ದೇವರ ಸೊಪ್ಪು, ಒಗ್ಗರಣೆ ಪೌಡರ್ನೆಲ್ಲ ಮಿಕ್ಸ್ ಮಾಡ್ಕೊಡು. ಕಡಲೆ ಮಣ್ಣು ಸುಕ್ಕ ರೆಡಿ ಆಂಡ್ ಫ್ರಮ್ ಶೆಟ್ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಎಲ್ಲ ಮಾಡ್ಕೊಳ್ಳಿ.